ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆ ದೇವರ ತುಳು ಜನಕ್ಲನ ಹೊಸ ವರ್ಷ ಐತಾರ ಶುರುವಾವೊಂದುಂಡು ನಮ್ಮ ಕುಡ್ಲ ಚಾನಲ್ ತೂವೊಂದು ಪುನಃ ಮಾತ್ರೆಗ್ಲ ಬೀಸು ಸಂಕ್ರಾಂತಿ ಬೊಕ ಕಣಿ ಪರ್ಬದ ಎಡ್ಡೆಪುನು ಬೈಕುವ ಬರವು ಕಲ್ತಿನಕ್ಲು ಅಪ್ಪೆಮ್ಮಗ ಕಲ್ಪಾಯಿನ ಗುರುಕ್ಲೆಗ್ ಬೊಕ ಇಡೀ ಬರವು ಸಂಸ್ಥೆಗೆ ಕೃತಜ್ಞತರಾದು ಪಡೊಂದು ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಡಾಕ್ಟರ್ MS ಮೂಡಿತಾಯರ್ ಪಂತೆರ ಕುಡ್ಲದ ಸೆಂಟ್ ಅಲೋಷಿಯಸ್ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ 144ನೇ ವರ್ಷದ ದಿನಾಚರಣೆಡ್ ಆರು ಮಲ್ಲ ಪಿನ್ನೆರಾದ ಪಾತೆರಿಯರು ಕುಡ್ಲದ ಸೆಂಟ್ ಅಲೋಷಿಯಸ್ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ 144ನೇ ವರ್ಷದ ದಿನಾಚರಣೆ ಶುಕ್ರವಾರ ನಡೆತಂಡು ಕಾರ್ಯಕ್ರಮ ಸಂಯೋಜಕರು ಡಾಕ್ಟರ್ ನಾರಾಯಣ ಭಟ್ ಕಾರ್ಯಕ್ರಮದ ಮಲ್ಲಬಿನ್ಯರು ನಿಟ್ಟೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಡಾಕ್ಟರ್ MS ಮೂಡಿತಾಯ ಬೊಕ ಸರ್ವೆರೆಲ್ಲ ಎತ್ಕೊಂಡ್ಯಾರ ಕಾರ್ಯಕ್ರಮ ಸಂಚಾಲಕರು ಡಾಕ್ಟರ್ ರತನ್ ಮಲ್ಲಬಿನ್ಯರನ್ನು ಪೊಲಬ್ ಮಲ್ತು ಕೊರಿಯರ ಸಂಸ್ಥೆ ಡೈರೆಕ್ಟರ್ ಧರ್ಮಗುರು ಮೆಲ್ವಿನ್ ಜೋಸೆಫ್ ಪಿಂಟೋ ಗುರ್ಕಾರ್ಮೆಡ್ ನಡತಿನ ಲೇಸುಡು ಮಲ್ಲಬಿನ್ಯರ ಡಾಕ್ಟರ್ MS ಮೂಡಿತಾಯರ್ ಪಾತಿಡ್ದು 144 ವರ್ಷ ಇತಿಹಾಸದ ಸೈಂಟ್ ಅಲೋಷಿಯಸ್ ಕಾಲೇಜ್ ಡೀಮ್ಡ್ ಯೂನಿವರ್ಸಿಟಿ ಆಯ್ನವು ಭಾರಿ ಸಂತೋಷದ ಸಂಗತಿ ಸ್ವತಂತ್ರ ವಿಶ್ವವಿದ್ಯಾನಿಲಯ ಇಂದಕ್ಕೆ ಜವಾಬ್ದಾರರಾಯಿನ ಪ್ರತಿಯೊರಿಯಗ್ಲ ಮೆಚ್ಚುಗೆ ತಿರಿಪಾವೆ ಡೀಮ್ಡ್ ವಿಶ್ವವಿದ್ಯಾನಿಲಯ ಆಯ್ನೆಡ್ದವರ ಮಿತ್ತ ಮಟ್ಟದ ಬರವು ಸಂಶೋಧನೆ ಸೇರಿದಂಚ ಪ್ರತಿಯೊಂಜಿ ಪಜ್ಜೆಡ್ಲ ಇಡೀ ಆಡಳಿತಗೂ ಮಲ್ಲ ಜವಾಬ್ದಾರಿ ಉಂಡು ಪಂಡಿನ ಆರು ವರ್ಷದ ದಿನಾಚರಣೆ ಒಂದು ಪದವಿ ಕಲ್ತಿನಕ್ಲ ಜೀವನದ ಪರೀಕ್ಷೆ ನಿಕ್ಲಿನ ಇಲ್ಲಲ್ದಕ್ಲಿಗೆ ಬರವು ಕಲ್ಪಾಯಿನ ಗುರುಕ್ಲಿಗೆ ಇಡೀ ಸಂಸ್ಥೆಗೆ ಕೃತಜ್ಞತೆರಾದುಪ್ಪುಡು ನಿಕ್ಲಿಗೆ ಏತೋ ಅವಕಾಶಲುಂಡು ಜಯಶಾಲಿ ಆಪರಂದು ವಿದ್ಯಾರ್ಥಿಗಳಿಗೆ ಡಾಕ್ಟರ್ ಮೂಡಿತಾಯ ಪಂಡ್ಯರ ಸೆಂಟ್ ಅಲೋಷಿಯಸ್ ಡೀಮ್ಡ್ ವಿಶ್ವವಿದ್ಯಾನಿಲಯ ಒತ್ತು ಕುಲಪತಿ ಡಾಕ್ಟರ್ ಪ್ರವೀಣ್ ಮಾರ್ಟಿಸ್ ಬೊಕ ಮಲ್ಲಪಿನ್ಯರು ಬೇತನ ಮುನೆಡು ಸಾಧನೆ ಮಲ್ತಿನಕ್ಲಿಗೆ ಸ್ಕಾಲರ್ಶಿಪ್ ಸೇರಿನಂಚ ಪುರಸ್ಕಾರ ಬೊಕ ಇನಾಮ್ಲೆನ್ ಪಟ್ಟಿಯರು ಪ್ರೊಫೆಸರ್ ಚಾನ್ಸಲರ್ ಡಾಕ್ಟರ್ ಮೆಲ್ವಿನ್ ಡಿ ಕುಣ್ಣ ರಿಜಿಸ್ಟರ್ ಡೀನ್ಸ್ ಪ್ರಿನ್ಸಿಪಾಲರ್ ಫೈನಾನ್ಸ್ ಆಫೀಸರ್ ವಿದ್ಯಾರ್ಥಿ ಸಂಘದ ಪದಾಧಿಕಾರಿಗಳು ಪಾಲ್ಗೊಂಡ್ಯಾರ ವಿದ್ಯಾರ್ಥಿ ಸಂಘದ ಗುರುಕಾರ್ಯರು ಕ್ರಿಶ್ಚಿಯನ್ ಮಿನೇಜಸ್ ಸೊಲ್ಮೆ ಸಂದಾಯರ Let me say that I am extremely happy to be here. I have great respect for them. I respect their vision for the development of the institute. And I am sure that at this very momentous occasion of St. Aloysius Autonomous College moving to a very important stage of becoming a deemed university, it is such a pleasure and privilege to be here. This gives you great flexibility to innovate. Becoming a university means trying to give wings to your dreams of making a difference to your teachers, your students and to the community. Let me congratulate the entire management, faculty and the students of this great institution. And I wish that in the coming 5 or 6 years, as you reach the 150th year, you will be one of the prominent universities of the country, why the country, in the global village. And on this day, the college day as we were calling it, we today call it annual day. They used to call it annual prize distribution day because there was prize distribution. Then we used to call it parents day, but then nothing fitted. Finally, we have ended up on annual day. An annual day is a day when you look back with gratitude and look forward to everything that comes with hope. And on this day, I would like to say I'm grateful to Professor Moodithaya for having come here and graced this occasion as a chief guest and spending these moments with us and inspiring you all, especially the students among you. ಬೆಳ್ಳಾರೆ ಕೈತಲ್ದ ಪೆರುವಾಜಡ್ ಆಕ್ಟಿವಾ ಗಾಡಿ ಮರಕ ಗುದ್ದುದುಂಡಾಯ್ನ ಅವಗಡೋಡು ಉಮಿಕ್ಕಳದ 10ನೇ ಕ್ಲಾಸ್ದ ಆಣ್ ಮೊಹಮ್ಮದ್ ರಾಜಿಕ್ ಪನ್ಪನಾಯೆ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದಂಡ ಬೆಳ್ಳಾರೆ ಕೈತಲ್ದ ಪೆರುವಾಜಡ್ ತೀರ್ನ 14 ವರ್ಷ ಪ್ರಾಯದ 10ನೇ ಕ್ಲಾಸ್ ಕಲ್ಪನ ಆಣ್ ಮೊಹಮ್ಮದ್ ರಾಜಿಕ್ ಮರತ ಬೇರದ ಅಬ್ದುಲ್ ರಜಾಕ್ ಪನ್ಪನರ್ನ ಮಗೆ ಆದಿತ್ತೆ ಬೆಳ್ಳಾರೆಡ್ದು ಕಾಯ್ಕಜಿಪು ಸೊತ್ತು ಬೊಕ ಪಲ ವಸ್ತುದೆತ್ತೊಂದು ಬೆಳ್ಳಾರೆ ಕೊಂಡಡ್ಕದ ಅಜ್ಜಿಲ್ಲಡೆ ಸಂಬಂಧದರನ ಒಟ್ಟುಗು ಆಕ್ಟಿವಾ ಗಾಡಿಡ್ ಪೋಂದು ಪನಗ ಕಾಡ ಪಂಜಿಲೆನ ಪುಂಡು ಒರಡ್ದೋರನೆ ಮಾರ್ಗ ಕಡತದಂಡ ಆಕ್ಟಿವಾ ಗಾಡಿ ಪುಡೊಂದಿತ್ತಿನಾರು ಪಂಜಿಲೆನ್ ತೂದು ಪೋಡಿದು ಬ್ರೇಕ್ ಪಾಡ್ನಗ ಗಾಡಿ ಮಾರ್ಗದ ಬರಿತ ಮರಕು ಇರ್ತದಂಡ ಈ ಪುರ್ತುಡು ರಾಜಿಕ್ನ ತರ ಮರಕ್ ಹಾಕದು ಜೋಡ್ದ ಪೆಟ್ಟಾತಂಡ ಅಪಗನೆ ಆಣನ ಪುತ್ತೂರ್ದ ಆಸ್ಪತ್ರೆ ಸಾಗದಿರ ಅಂಡ ಮೊಹಮ್ಮದ್ ರಾಜಿಕ್ನ ಪ್ರಾಣ ಪೂತುಂಡು
ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಐತಾರ ಕುಡ್ಲಗ್ ಓಟದ ಪ್ರಚಾರ ರೋಡ್ ಶೋ ನಡಪಾವು ನಡೆದವರ ಮಧ್ಯಾಹ್ನ 2 ಗಂಟೆ ಬೊಕ್ಕ ಕುಡ್ಲ ನಗರಗೂ ಪೊಗ್ಗುನ ಗಾಡಿಲೆನ ಸಂಚಾರ ಬಂದ್ ಆದಿಪ್ಪುಂಡು ಗಾಡಿಲೆನ ಸಂಚಾರಗೂ ಬದಲು ವ್ಯವಸ್ಥೆ ಮಲ್ದೇರ. ಕುಡ್ಲದ ನಾರಾಯಣಗುರು ವೃತ್ತೊಡ್ದು ನವಭಾರತ ವೃತ್ತ ಮಟ್ಟ ಪ್ರಧಾನಿ ಮಂತ್ರಿಯರ್ನ ಓಟದ ಪ್ರಚಾರ ರೋಡ್ ಶೋ ನಡಪು ನೆಡ್ತವರ ಐತಾರ ಗಾಡಿಲನ ಸಂಚಾರಗೂ ಭಾರಿ ಬದಲಾವಣೆ ಮಲ್ತದಂಡ. ರೋಡ್ ಶೋಗು ರಭಸದ ಅಟ್ಟಣೆ ನಡೆತದಂಡ. ಭದ್ರತದ ದಿಟ್ಟೆಡ್ ಮಾರ್ಗದ 2 ಬರಿಟ್ಲ ಬ್ಯಾರಿಕೇಡ್ ಪಾಡ್ದಂಡ ಮಧ್ಯಾಹ್ನ 2 ಗಂಟೆಡ್ದು ಬೊಕ್ಕ ಓವ್ಯ ಗಾಡಿಲು ಕುಡ್ಲ ನಗರಗೂ ಪೊಗ್ಗಂದಿನಂಚ ಬಂದ ಐರೆ ಉಂಡು. ಗಾಡಿಲೆನ ಸಂಚಾರಗೂ ಗಾಡಿಲೆನ ಒಂತಾಯಿರೆ ಇಂಚ ಮಾತ ಪಾಕ ಬದಲಾವಣೆ ಮಲ್ತದಡ. ಒಡಿಪು ಕಡೆಡ್ದು ಕುಡ್ಲಗ್ ಬರ್ಪುನ ಮಾತಾ ಬಸ್ಸುಲು ಮಾತಾ ಗಾಡಿಲು ಕೊಟ್ಟಾರ ಚೌಕಿ ಜಂಕ್ಷನ್ ಕೆಪಿಟಿ ಜಂಕ್ಷನ್ ನಂತೂರು ಜಂಕ್ಷನ್ ಶಿವಬಾಗ್ ಜಂಕ್ಷನ್ ಸೈಂಟ್ ಆಗ್ನೇಸ್ ಹಾರ್ಟಿಕಲ್ಚರ್ ಜಂಕ್ಷನ್ ಲೋವರ್ ಬೆಂದೂರು ಕರಾವಳಿ ಜಂಕ್ಷನ್ ಕಂಕನಾಡಿ ಅವೇರಿ ಜಂಕ್ಷನ್ ಮಿಲಾಗ್ರೀಸ್ ಹಂಪನಕಟ್ಟೆ ಕ್ಲಾಕ್ ಟವರ್ ಆದ ಸಂಚಾರ ಮಲ್ಪುಂಡು. ಸ್ಟೇಟ್ ಬ್ಯಾಂಕ್ ಕಡೆಡ್ದು ಒಡಿಪುದ ಅಂಚೆ ಪೋಪುನ ಗಾಡಿಲು ಲೇಡಿ ಗೋಷನ್ ಕ್ಲಾಕ್ ಟವರ್ ರೈಲ್ವೆ ಸ್ಟೇಷನ್ ನಂದಿಗುಡ್ಡೆ ಮಾರ್ಗ ಕೋಟಿ ಚೆನ್ನಯ್ಯ ಸರ್ಕಲ್ ಕಂಕನಾಡಿಯಾದ ಸಂಚಾರ ಮಲ್ಪೋಡು. ಪಂಪ್ವೆಲ್ ಕಡೆಡ್ದು ಕುಡ್ಲ ನಗರಕ್ಕೆ ಬರ್ಪುನ ಮಾತಾ ಬಸ್ಸುಲು ಗಾಡಿಲು ಕರಾವಳಿ ಜಂಕ್ಷನ್ ಕಂಕನಾಡಿ ಅವೇರಿ ಜಂಕ್ಷನ್ ಮಿಲಾಗ್ರೀಸ್ ಹಂಪನಕಟ್ಟೆ ಕ್ಲಾಕ್ ಟವರ್ ಆದ ಸಂಚಾರ ಮಲ್ಪೋಡು. ಕುಡ್ಲನಗರ ಸ್ಟೇಟ್ ಬ್ಯಾಂಕ್ ಕಡೆಡ್ದು ಪಂಪ್ವೆಲ್ ದಂಚೆ ಪೋಪುನ ಗಾಡಿಲು ಲೇಡಿ ಗೋಷನ್ ಕ್ಲಾಕ್ ಟವರ್ ರೈಲ್ವೆ ಸ್ಟೇಷನ್ ನಂದಿಗುಡ್ಡೆ ಮಾರ್ಗ ಕೋಟಿ ಚೆನ್ನಯ್ಯ ಸರ್ಕಲ್ ಕಂಕನಾಡಿ ಅದೇ ಪೋವೋಡು. ಕಾಸ್ಟ್ರೇಟ್ ಕುದ್ರೋಳಿ ಕಡೆಡ್ದು ಬರ್ಪುನ ಮಾತಾ ಗಾಡಿಲು ಮನ್ನಗುಡ್ಡೆ ಉರ್ವ ಮಾರ್ಕೆಟ್ ಅಶೋಕನಗರ ಕೋಡಿಕಲ್ ತಿರ್ಗಸಾದ್ ಸಂಚಾರ ಮಲ್ಪೋಡು. ಬಿಜಯ್ ಚರ್ಚ್ ಕಡೆಡ್ದು ಬರ್ಪುನ ಗಾಡಿಲು KSRTC ಕೊಟ್ಟಾರ ಕ್ರಾಸ್ ಕುಂಟಿಕಾನದಂಚಿ ಸಂಚಾರ ಮಲ್ಪೋಡು. ಕುಂಟಿಕಾನ ಕೊಟ್ಟಾರ ಕ್ರಾಸ್ ಕಡೆಡ್ದು ಬರ್ಪುನ ಗಾಡಿಲು KSRTC ಆದ ಬಿಜಯ್ ಇಂಗ್ರೇಜದಂಚಿ ಸಾಗೋಡೊಂದು ಬದಲ್ ಮಾರ್ಗ ತೋಜಾದೆರ. ಹೆಜಮಾಡಿ ಪಡುಕೆರೆತ ಕುಜಿಮಮ್ಮು ನಟ್ಟಿ ಜಾರಂದಾಯನ ಧೂಮ ಪೂಜಾರಿ ಸಾನದ ಇಲ್ಲ ಪಿರಾಪೊಸತ ಕಟ್ಟದ ಶುಕ್ರಾರ ಇಲ್ಲು ಒಕ್ಕೆಲಾಂಡ ದೈವಲನ ಪ್ರತಿಷ್ಠೆ ಮಲ್ತದ ಕಲಶಾಭಿಷೇಕ ನಡಪಾದ ತಂಬಿಲ ಪೂಜೆ ಕರಿತೇರ. ಉಡುಪಿ ಜಿಲ್ಲೆದ ಹೆಜಮಾಡಿ ಪಡುಕೆರೆ ಕುಜಿಮಮ್ಮು ನಟ್ಟಿ ಜಾರಂದಾಯನ ಧೂಮ ಪೂಜಾರಿ ಸಾನದ ಇಲ್ಲು ಸುತ್ತುಪಾಗ್ರದ ಇಲ್ಲಾದಿತ್ತದ ವಾಸ್ತು ಪ್ರಕಾರ ಕಟ್ಟದಿತ್ತದ ಒಂದು ಪೆಜಮಾಡಿ ಸಾನದ ಇಲ್ಲು ಪರಿವಾರ ಮೂಲದ ಇಲ್ಲೊಂದು ಮಲ್ಲ ಪುದರ್ ಪಡೆತಂಡ. ಪಿರ ಪೊಸತ್ ಮಲ್ತ ಕಟ್ಟಿನ ಸಾನದ ಇಲ್ಲು ಒಕ್ಕೆಲ್ಬೊಕ ದೈವಲನ ಪ್ರತಿಷ್ಠೆಗೆ ಶುಕ್ರಾರ ಅಟ್ಟಣೆ ಆದಿತ್ತಂಡ. ಗುರುವಾರ ಬಯ್ಯಗ್ ವಾಸ್ತು ಪೂಜೆ ವಾಸ್ತು ಹೋಮ ಸುದರ್ಶನ ಹೋಮ ಮಣೆಮಂಚ ಮುಗಮೂರ್ತಿ ಶುದ್ಧ ಮಲ್ಪನ ಕಾರ್ಯ ನಡೆತದಿತ್ತದ. ಶುಕ್ರಾರ ಕಾಂಡೆ ಗಣಯಾಗ ತುಳಸಿ ಪ್ರತಿಷ್ಠೆ ಬಾಕಿಲ್ ಪೂಜೆ ಮಲ್ತದ ಇಲ್ಲು ಒಕ್ಕೆಲಾಂಡ. ಸತ್ಯನಾರಾಯಣ ಪೂಜೆ ದೈವಲಿಗ ಪ್ರಧಾನ ಹೋಮ ನಡಪಾದ ದೈವ ಪ್ರತಿಷ್ಠೆ ಮಲ್ತೆರ. ಕುಟುಂಬದ ವರ್ತೆ ಪಂಜುರ್ಲಿ ಬೊಕ ತೂಕತ್ತಿರಿ ದೈವಲೆನ ಪ್ರತಿಷ್ಠೆ ಮಲ್ತೆರ. ನವಕ ಕಲಶಾಭಿಷೇಕ ಮಲ್ತದ ತಂಬಿಲ ಪೂಜೆ ಕರಿತೇರ. ವರ್ತೆ ಪಂಜುರ್ಲಿ ದೈವ ದರ್ಶನ ಆದ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡ. ಗಡಿ ಪ್ರಧಾನ ಯಜಮಾನಿರು ಮೋಹನ ಪೂಜಾರಿ ಬೊಕ ಸುವರ್ಣ ಬರಿ ಕುಟುಂಬದಕ್ಲು ಕುಜಿಮಮ್ಮು ನಟ್ಟಿ ಧೂಮ ಪೂಜಾರಿ ಜಾರಂದಾಯ ಬೊಕ ಕುಟುಂಬ ದೈವಲನ ಇಲ್ಲು ಸೇವಾ ಟ್ರಸ್ಟ್ ದಕ್ಲು ಊರ್ದ ಸುತ್ತಮುತ್ತದ ಭಕ್ತಿರು ಈ ಪೊರ್ತುಡಿತದ ದೈವಲನ ಇಂಬು ನಟ್ಟುಂಡೆರ. ಹೆಜಮಾಡಿ ಪಡುಕೆರೆ ಕುಜಿಮಮ್ಮು ನಟ್ಟಿ ದೈವಸ್ಥಾನಡು ಪಗ್ಗು ಐನು ಪೋಪುನಾನಿ ಏಪ್ರಿಲ್ 17 ಮೇಕ್ ಜಾರಂದಾಯ ಬಂಟರನ ವರ್ಷಾದಿ ನೇಮ ಅಟ್ಟಣೆ ಮಲ್ದೇರ. ಸಣ್ಣ ಜಣಕು ನಾ ಬಂಜಲ್ಲಿ ಮತ್ತೆ ತೂಗತ್ತೇನೆ ದೇವಣ್ಣ
ಪಣಂಬೂರು ದೊಡ್ಡಮನೆ ಶ್ರೀಕಾಂತು ಶೆಟ್ಟಿಗಾರ ಕುಟುಂಬದಕ್ಲ ಧರ್ಮ ನೇಮ ಶುಕ್ರಾರ ಕುಳಾಯಿ ಹೊನ್ನಕಟ್ಟೆಡ್ ಅಟ್ಟಣೆ ಮಲ್ತದಿತ್ತೆರ ಕಾಂಡೆ ಜುಮಾದಿ ಬಂಟ ವಾರಾಹಿ ಪರಿವಾರ ದೇವಲೆಗ್ ಕಲಶಾಭಿಷೇಕ ನಡಪಾಯಿರ. ಪಣಂಬೂರು ದೊಡ್ಡಮನೆ ಶ್ರೀಕಾಂತು ಶೆಟ್ಟಿಗಾರ ಕುಟುಂಬದಕ್ಲ ಧರ್ಮ ನೇಮ ಶುಕ್ರಾರ ಕುಳಾಯಿ ಹೊನ್ನಕಟ್ಟೆದ ವಿದ್ಯಾನಗರುಡ ಅಟ್ಟಣೆ ಆದಿತ್ತಂಡ ಕಾಂಡೆ ಧರ್ಮ ನೇಮಗು ದೊಂಪಯ್ಯರಾಯರ ಜುಮಾದಿ ಬಂಟ ವಾರಾಹಿ ಬೊಕ್ಕ ಪರಿವಾರ ದೇವಲೆಗ್ ನವಕ್ಕ ಕಲಶಾಭಿಷೇಕ ಬೊಕ್ಕ ನಾಗದೇವಿರಿಗ ಶ್ಲೇಷ ಬಲಿ ಸೇವೆ ನಡಪಾಯರೆ. ಜುಮಾದಿ ಬಂಟ ವಾರಾಹಿ ದರ್ಶನದ ಒಟ್ಟುಗು ಧರ್ಮ ನೇಮಗು ಬಂಟಾರ ಏರಂಡ ಮೈದಾನೊಡ್ದು ರಾತ್ರಿ ಮುಟ್ಟಲ ಬುಡಂದೆ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ನಡೆತಂಡ. ಪಣಂಬೂರು ದೊಡ್ಡಮನೆ ಶ್ರೀಕಾಂತು ಶೆಟ್ಟಿಗಾರ ಕುಟುಂಬದಕ್ಲು ಕುಟುಂಬ ದೇವಲೆನ ಧರ್ಮ ಚಾವಡಿದ ಆಡಳಿತ ಸಮಿತಿದಕ್ಲು ಊರದ ಸುತ್ತಮುತ್ತದ ಭಕ್ತರು ಈ ಪೊರ್ತುಡಿತ್ತೆರ. ಕುಡ್ಲದ ಜನಕ್ಲನ ಬಗೆಟ್ ಪ್ರಧಾನಿ ನರೇಂದ್ರ ಮೋದಿಯರಿಗೆ ದಿಂಜ ಪ್ರೀತಿ ಇತ್ತದ ಕುಡ್ಲಡ ರೋಡ್ ಶೋ ನಡಪಾಯರೆ ಆರೇ ಸೂಚನೆ ಕೊಡ್ತಾರಂದು ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಂತ್ಯರ ಆರು ಕುಡ್ಲಡ ಸುದ್ದಿ ಕೊಟ್ಟಡು ಪಾತೆರಿಯರು. ಲೋಕಸಭಾ ಸದಸ್ಯರು ಬೊಕ್ಕ ಬಿಜೆಪಿದ ದುಂಬುದ ರಾಜ್ಯ ಕಾರ್ಯರ ನಳಿನ್ ಕುಮಾರ್ ಕಟೀಲ್ ಕುಡ್ಲಡ್ ಸುದ್ದಿ ಕೊಟ್ಟಡು ಪಾತೆರ್ದು ಕುಡ್ಲದ ಜನಕ್ಲಡ ಪ್ರಧಾನಿ ನರೇಂದ್ರ ಮೋದಿಯರಿಗೆ ಭಾರಿ ಪ್ರೀತಿ ಅಂಚಾದ ಕುಡ್ಲಡ ರೋಡ್ ಶೋ ನಡಪಾಯರ ಆರು ಸೂಚನೆ ಕೊಡ್ತಾರೆ. ಏಪ್ರಿಲ್ 14 ಕುಡ್ಲಡ ನಾರಾಯಣಗುರು ಸರ್ಕಲ್ದ ನವಭಾರತ ಸರ್ಕಲ್ ಮಠ ರೋಡ್ ಶೋ ನಡಪರೆ ಉಂಡೊಂದು ಪಂಡ್ಯರ 10 ವರ್ಷಕ್ಕೂರ್ನ ಭಾರಿ ಎಡ್ಡೆ ಆಡಲ್ ತೊಡೆದು ಮೋದಿ ಕೂಡ ಪ್ರಧಾನಿ ಅವಡೊಂದು ಜನ ಕನ ಕಟ್ಟೊಂದುಲ್ಲಿರ ದೇಶದ ಪಾಕ ಸಮಸ್ಯೆಲೆಗೆ ಪ್ರಧಾನಿ ಮೋದಿ ಪರಿಹಾರ ಕೊರ್ನೇನ್ ಜನ ಮರಿತದ ಜರ ಅಯೋಧ್ಯೆ ರಾಮ ಮಂದಿರ ಕಟ್ಟಾದ ಹಿಂದುಲೆನ ಕನ ನಿಜ ಮಂದಿರ ಬೊಕ್ಕೊಂಜಿ ಕಡೆಟ್ ಕಾಂಗ್ರೆಸ್ ಉಲಲಡ ಹಿಡ್ದ ಅಕ್ಲಡ ಗುಂಪುಗಾರಿಕೆ ಶುರುವಾತನಂಚಾದ ಜನ ಕಾಂಗ್ರೆಸ್ ಪಕ್ಷವನ್ನು ತಿರಸ್ಕಾರ ಮಲ್ಪನವು ನಿಘಂಟಂದು ನಳಿನ್ ಕುಮಾರ್ ಕಟೀಲ್ ಪಂಡ್ಯರ. ಈ ದುಂಬುಲ ನರೇಂದ್ರ ಮೋದಿ ಬತ್ತದ ಪೋಯಿ ಬೊಕ್ಕ ಬಿಜೆಪಿ ಗೆಂದಿನ ಅಂತರ ಹೆಚ್ಚಾದಿತ್ತಂಡ ಏಪ್ರಿಲ್ 14 ಬತ್ತಿ ಪೋಯಿ ಬೊಕ್ಕ ಅವನ ನಲಾತ ಹೆಚ್ಚಾಪನೊಂದು ನಳಿನ್ ಕುಮಾರ್ ಕಟೀಲ್ ಪಂಡ್ಯರ. ಹಾಗೆ ನರೇಂದ್ರ ಮೋದಿ ಅವರು ಬಂದ ಮೇಲೆ ಇನ್ನಷ್ಟು ಉತ್ಸಾಹಗಳು ಕಾರ್ಯಕರ್ತರಿಗೆ ಬರ್ತದೆ. ಹಾಗಾಗಿ 14ನೇ ತಾರೀಕು ಸಂಜೆ 6 ಗಂಟೆಗೆ ನಮ್ಮ ನಾರಾಯಣ ಗುರು ವೃತ್ತ ಇಂದ ಅವರ ರೋಡ್ ಶೋ ಪ್ರಾರಂಭ ಆಗ್ತದೆ. ನವಭಾರತ ಸರ್ಕಲ್ನಲ್ಲಿ ಅದು ಅಂತ್ಯ ಆಗುತ್ತೆ. ಲಕ್ಷಾಂತರ ಜನ ಇವತ್ತು ಕಾಯ್ತಾ ಇದ್ದಾರೆ ನರೇಂದ್ರ ಮೋದಿ ಅವರನ್ನು ಸ್ವಾಗತ ಮಾಡಬೇಕು, ನರೇಂದ್ರ ಮೋದಿ ಅವರ ಹತ್ತಿರದಿಂದ ಕಾಣಬೇಕು. ನರೇಂದ್ರ ಮೋದಿ ಅವರು ಬೇರೆ 12 ಕಾರ್ಯಕ್ರಮಗಳಿಗೆ ಬೇರೆ ಬೇರೆ ರೀತಿಯಲ್ಲಿ ಪ್ರಧಾನಿ ಆದ ಮೇಲೆ ಮಂಗಳೂರಿಗೆ ಬಂದರೆ ಅತಿ ಹೆಚ್ಚು ಪ್ರೀತಿಯ ಕ್ಷೇತ್ರ ಮಂಗಳೂರು ಅವರಿಗೆ. ಮೊದಲ ಬಾರಿಗೆ ರೋಡ್ ಶೋ ಒಂದು ಮಂಗಳೂರಲ್ಲೇ ಪ್ರಾರಂಭ ಮಾಡಿದರು. ನೆನಪಿದೆಯಾನೋ ಗೊತ್ತಿಲ್ಲ, 2014ರಿಂದ ಪ್ರಾರಂಭ ಆಗಿತ್ತು ರೋಡ್ ಶೋ ಚಿಂತನೆಗಳು ಮಂಗಳೂರಿಂದಲೇ ಪ್ರಾರಂಭ ಮಾಡ್ತಾರೆ. ಆದರೆ ಇಷ್ಟು ಸಾರಿ ಬಂದಾಗಲೂ ಅವರು ಸಭಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದರು. ಮೊದಲ ಬಾರಿಗೆ ಮಂಗಳೂರಲ್ಲಿ ರೋಡ್ ಶೋ ಮುಖಾಂತರ ಜನರ ಬಳಿಗೆ ನರೇಂದ್ರ ಮೋದಿ ಆಶೀರ್ವಾದ ಕೇಳಲಿಕ್ಕೆ ಬರ್ತಾ ಇದ್ದಾರೆ. ಮಂಗಳೂರಿನ ಜನತೆಯ ಪ್ರೀತಿಯ ತೋರಿಸುವುದಕ್ಕೋಸ್ಕರ ಅವರ ಬಳಿಗೆ ಬರ್ತಕ್ಕಂಥದ್ದು ಇವತ್ತು ಮೊದಲ ಬಾರಿಗೆ. ಇವತ್ತು ಅವರನ್ನು ಸ್ವಾಗತಿಸಬೇಕು ಅಂತ ಪಾರ್ಟಿ ಎಲ್ಲ ರೀತಿಯ ಚಿಂತನೆಗಳನ್ನು ಮಾಡಿದೆ. ಡೊಳ್ಳು ಕುಣಿತಗಳನ್ನು, ಯಕ್ಷಗಾನ ವೇಷಗಳನ್ನು ಮಾಡುವಂಥದ್ದು, ನಮ್ಮ ತುಳುನಾಡಿನ ಸಂಸ್ಕೃತಿಯನ್ನು ಬಿಂಬಿಸುವಂಥ ಬೇರೆ ಬೇರೆ ಜನಪದೀಯವಾಗಿರ್ತಕ್ಕಂಥ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಳ್ಬೇಕು ರಸ್ತೆ ಬದಿಯಲ್ಲಿ ಅನ್ನುವಂಥದ್ದು ಎಲ್ಲ ತಯಾರಿಗಳು ನಡೀತಾ ಇದೆ. ಹಾಗಾಗಿ ಇವತ್ತು ಇಡೀ ಜಿಲ್ಲೆಯ ಜನತೆ ಕಾತುರದಿಂದ ಕಾಯ್ತಾ ಇದ್ದಾರೆ. ನರೇಂದ್ರ ಮೋದಿಯವರನ್ನು ನೋಡಬೇಕು, ನರೇಂದ್ರ ಮೋದಿಯವರನ್ನು ಹತ್ತಿರದಿಂದ ಗಮನಿಸಬೇಕು, ನರೇಂದ್ರ ಮೋದಿಯವರು ಮಂಗಳೂರಿನ ಜನತೆ ಜೊತೆಗೆ ಬೆರೀಬೇಕು, ಹತ್ತಿರದಿಂದ ಕಾಣಬೇಕು ಅಂತ ಹೇಳುವಂಥ ಕಾರಣಕ್ಕೋಸ್ಕರ ಸಾರ್ವಜನಿಕ ಸಭೆಯನ್ನೇ ಮಾಡಿ ಅವರೇ ಇದು ರೋಡ್ ಶೋ ಆಗಬೇಕು ಮಂಗಳೂರಲ್ಲಿ ಅಂತ ಹೇಳುವಂಥ ಹೊಸ ಚಿಂತನೆ ಜೊತೆಗೆ 6 ಗಂಟೆಗೆ ಮಂಗಳೂರಿಗೆ ಬರ್ತಾ ಇದ್ದಾರೆ. ನಿಮ್ಮ ಮುಖಾಂತರ ಎಲ್ಲ ಜನರಲ್ಲಿ ವಿನಂತಿ ಮಾಡ್ತೇನೆ, ಇದೊಂದು ಅವಕಾಶ ಮಂಗಳೂರು ಜಿಲ್ಲೆಯವರಿಗೆ, ದಕ್ಷಿಣ ಕನ್ನಡ ಜಿಲ್ಲೆಯವರಿಗೆ
ನಮಗೆ ಅತಿ ಹೆಚ್ಚು ಕೊಡುಗೆಗಳನ್ನು ಕೊಟ್ಟಿರುವಂಥ, ಅತಿ ಹೆಚ್ಚು ಮಂಗಳೂರಿಗೆ ಯೋಜನೆಗಳನ್ನು ಕೊಟ್ಟಿರುವಂಥ ಮತ್ತು ಮಂಗಳೂರಿನ ಜನತೆ ಅತಿ ಹೆಚ್ಚು ಪ್ರೀತಿಯನ್ನು ಗಳಿಸಿರ್ತಕ್ಕಂಥ ನರೇಂದ್ರ ಮೋದಿಯವರು ಜನರ ಬಳಿಗೆ ಮೊದಲ ಬಾರಿ ಬರ್ತಾ ಇದ್ದಾರೆ. ಹಾಗಾಗಿ ಎಲ್ಲರೂ ಇದರಲ್ಲಿ ಬರಬೇಕು, ಭಾಗವಹಿಸಬೇಕು ಅಂತ ಹೇಳುವಂಥ ವಿನಂತಿಯನ್ನು ನಾನು ಮಾಡ್ತೇನೆ. ಎಡ್ಡ ನಡಕೆ ಪ್ರಾಮಾಣಿಕತೆನೆ ಬದುಕಂದ ನಮ್ಮುದಿನ ಪದ್ಮರಾಜ್ ಆರ್ ಪೂಜಾರಿಯರನ್ ಗೆಂದಾದ ಲೋಕಸಭೆಗೆ ಕಡಪಡೊಂದು ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರ ಮಿಥುನ್ ರೈ ಪಂತೆರ ಮುಲ್ಕಿ ಬಂಟೇರ್ನ ಭವನೊಡ್ ನಡೆದಿನ ಹಳೆಂಗಡಿ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರ ಬಕ ಮುಲ್ಕಿ ಪಟ್ಟಣ ಪಂಚಾಯತ್ ಕ್ಷೇತ್ರದ ಬೂತ್ ಗುರ್ಕಾರಿರ್ಬಕ ಸದಸ್ಯರನ್ನ ಸಬಿಟ್ ಆರು ಪಾತಿರಿಯರ ಹಳೆಂಗಡಿ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರ ಬಕ ಮುಲ್ಕಿ ಪಟ್ಟಣ ಪಂಚಾಯತ್ ಕ್ಷೇತ್ರದ ಕಾಂಗ್ರೆಸ್ ಬೂತ್ ಗುರ್ಕಾರಿರ್ಬಕ ಸದಸ್ಯರನ್ನ ಸಭೆ ಮುಲ್ಕಿ ಬಂಟೇರ್ನ ಭವನೋಡ್ ನಡ್ತಂಡ ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರ ಮಿಥುನ್ ರೈ ಸಬಿಟ್ ಪಾತಿರ್ದ ಎಡ್ಡೆ ನಡಕೆ ಬಕ ಪ್ರಾಮಾಣಿಕತನೆ ಜೀವನ ಅಂದ ನಮ್ಮದು ಪುನಃ ಪದ್ಮರಾಜ್ ಆರ್ ಪೂಜಾರಿಯರ್ನ ಗೆಂದಾವ್ ನಮ್ಮ ಕರ್ತವ್ಯ ಆದಿಪ್ಪಡು ದುಂಬುದ ಸರ್ತಿ ತಾನು ಓಟುಗುಂತದು ಸೋತದೆ ಆಂಡ ಈ ಸರ್ತಿ ಅಂಚ ಆಯ್ರಬಲ್ಲಿ ಪದ್ಮರಾಜ್ ಆರ್ ಪೂಜಾರಿ ಭಾರಿ ಅಂತರೋಡು ಗೆಂದುಡೊಂದು ಪಂಡ್ಯರ ಕಾಂಗ್ರೆಸ್ ಪಕ್ಷದ ಅಭ್ಯರ್ಥಿ ಪದ್ಮರಾಜ್ ಆರ್ ಪೂಜಾರಿ ಪಾತಿರ್ದ ಪಗೆ ಉಪ್ಪನ ವಾತಾವರಣ ನಮ್ಮ ದೂರ ಮಲ್ಪಡಾತಂಡ ಜಿಲ್ಲೆಗೆ ಅಂಟಿದಿನ ಕೋಮು ಪಗೆತ ಹಣೆ ಪಟ್ಟಿಂದಿದ್ದದು ಪ್ರೀತಿಪಟ್ಟುನ ಕಾರ್ಯ ಆವಡಾತಂಡ ಇಂದೆತ ಒಟ್ಟುಗೂ ಕಾಂಗ್ರೆಸ್ ಸರ್ಕಾರದ ಗ್ಯಾರಂಟಿ ಸೇರಿದ ಪಾಕ ಜನಪರ ಯೋಜನೆಲೆನ ಜನಕ್ಲೆನ ಇಲ್ಲ ಬಾಕಿಲಿಗೂ ಮುಟ್ಟರ ಜನಕುಲು ಬದಲಾವಣೆಲ ಬಯಕದರ ಖಂಡಿತವಾದ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಕಾಂಗ್ರೆಸ್ ಜಯ ಸಾಸಾವಡೊಂದು ಪಂಡಿರ ಕಾಂಗ್ರೆಸ್ ಪಕ್ಷ ಒಂದು ಹಿಂದುಳಿದ ವರ್ಗದ ಒಂದು ಯುವ ನಾಯಕರಿಗೆ ಅವಕಾಶ ಕೊಡ್ಪರ ಮುಖಾಂತರ ವೃತ್ತಿಪರ ಜೀವನ ವಕೀಲರಾದಿತ್ತದು ಜನಕ್ಕೆಲ್ಲ ಸೇವೆ ಮಲ್ಪನಂಚಿನ ಮನೋಭಾವನೆ ಬಾಲ್ಯದಿಂದಲೇ ಅವ್ರನ್ನ ಮನಸ್ಸಿಡು ಅವ್ರನ್ನ ಜೀವನ ಮೈಗೂಡಿಸಾದು ಇನ್ನು ಜನಾರ್ದನ್ ಪೂಜಾರನ ಒಂಜಿ ಶಿಷ್ಯ ಅದು ಗರಡಿಲಿ ಪಳಗದು ನೀನು ಜನಾರ್ದನ್ ಪೂಜಾರನು ಆ ರೀತಿ ಕೆಲಸ ಕಾರ್ಯ ಮಾಡ್ತಿರ್ತಾರ ಅವೇ ರೀತಿ ನೀವು ಪದ್ಮಣ್ಣೆಲ್ಲ ಜನಕ್ಕೆಲ್ಲ ಸೇವೆ ಮಲ್ಪನಂಚಿನ ಒಂದು ಸಂಕಲ್ಪದ ತಂದೆ ಪದ್ಮಣ್ಣೆ ಈ ಚುನಾವಣೆದ ಈ ಸಂದರ್ಭಡಿ ಎಂಕುಲು ಅರ್ಣ ಭಾರನ್ ಕಮ್ಮಿ ಮಲ್ಪುನಂಚಿನ ಕೆಲಸ ಕಾರ್ಯ ಮಲ್ಪುಡು ಯಾರು ಎಕ್ಕಾಡು ಬಜ್ಪೆ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರ ಮೀಟಿಂಗ್ ಮಲ್ಪುನಾಗೆಲ್ಲ ಬಂಡೆ ಎಂಕ್ಲಿಗೆ ಮುಲ್ಕಿ ಜಿಲ್ಲಾ ಪಂಚಾಯತ್ ಈ ಹಳೆಂಗಡಿ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರ ಒಂಚೂರು ಪದ್ಮಣ್ಣ ಟಫ್ ಕ್ಷೇತ್ರ ಮೂರು ಸಾಂಪ್ರದಾಯಿಕವಾದ ಈ ಕ್ಷೇತ್ರ ಜಿಲ್ಲಾ ಪಂಚಾಯತ್ ಕ್ಷೇತ್ರ ಒಂಚೂರು ಬಿಜೆಪಿದ ಪ್ರಭಾವ ಜಾಸ್ತಿ ಪುನಂಚಿನ ಕ್ಷೇತ್ರ ಆಂಡ ಇನ್ನ ಈ ಸದ್ಯದ ಚುನಾವಣೆಡು ಬಿಜೆಪಿಗೆ ಸರಿಯಾದ ಹೆಚ್ಚಿನ ಪೈಪೋಟಿ ಕೊಟ್ಟು ಮೂಲ ಪ್ರತಿಯೊಂದು ಗ್ರಾಮ ಪಂಚಾಯತ್ ಆ ನಾರಾಯಣ ಗುರುಕುಲ ತತ್ವ ಸಂದೇಶದ ಆದ ಉಂಟು ಆಯ್ತ ಪ್ರಕಾರ ಈ ಒಂದು ಸಮಾಜ ಪುನಃ ಅಶಕ್ತನ ಕಂಡೊಳಿಸಿದ ಕೆಲಸ ಆ ಪರಮಾತ್ಮ ನಮ್ಮ ಮುಖಾಂತರ ಒಂದು ಎಲಿಯ ಮೇಲೆ ನಮ್ಮ ಮತ್ತೊಂದು ಬರೋದಿದ್ದ ಇಂಚಂತೂ ಪುನಃ ಒಂದು ಸಮಾಜಮುಖಿ ಕೆಲಸನ ಅಂಚನೆ ಧಾರ್ಮಿಕ ಒಂದು ವಿಚಾರಗಳೇ ಏನು ಬೇಲೆ ಬಂದು ಬರ್ತೇನೆ ಅಂಚನೆ ವೃತ್ತಿನ ತೂದು ಏನು ಗುರುಸ್ತದೆ ಇನಿ ಅವಕಾಶ ನಮಗೆ ತಿಕ್ಕದಿಲ್ಲ ಇನಿ ನಮ್ಮ ತೂತ ದಕ್ಷಿಣ ಕನ್ನಡ ಜಿಲ್ಲೆ ವಾರೀತಿಲಿ ನಮ್ಮ ಪೋಂದುಂಡು ಬಂದು ಹಂಚಿನ ತುಳುನಾಡಿನ ಈ ಜಿಲ್ಲೆಗೆ ನೆತ್ತನೆ ಐನಂಚಿನ ಸಾಂಸ್ಕೃತಿಕ ಒಂದು ವೈಶಿಷ್ಟ್ಯ ಉಂಟು ನಮ್ಮ ಈ ತುಳುನಾಡಿನ ಸಂಸ್ಕೃತಿ ಇನಿ ಒಂದು ಸಾಮರಸ್ಯದ ಗತವೈಭವ ಬಂತು ದಾದ ಇದ್ದರೆ ಮೂರು ಬೇತೆ ಬೇತೆ ಜಾತಿ ಧರ್ಮದಗಳು ಪರಸ್ಪರ ಗೌರವ ಮಾಡೋದು ಪುನಃ ನಮ್ಮ ಸಾಂಸ್ಕೃತಿಕ ವೈಭವ ಅಂಡ ಸುಮಾರು 40 ವರ್ಷ ಕಾಂಗ್ರೆಸ್ ಎಂಪಿನಗಳು ಮೂಲ ನಮ್ಮನೆ ಪಾರ್ಲಿಮೆಂಟರಿ ರೆಪ್ರೆಸೆಂಟ್ ಮಾಡ್ತೊಂದಿದ್ದೇವೆ ಈ ದೇಶದ ಅಭಿವೃದ್ಧಿ ಕೆಲಸ ಆತಂಡ ಒಂದು ಕಾಂಗ್ರೆಸ್ ನೇತೃತ್ವದ ಸರ್ಕಾರ ಉತ್ತರ ಅಂತ ನನಗೆ ಮಾತಾಡಲು ಗೊತ್ತುಂಟು ಕುಡ್ಲದ ಕುಂಜತ್ತ ಬಯಲ್ ತೋಡ್ಲ ಮಜಲ್ ಶ್ರೀದುರ್ಗ ಚಾಮುಂಡೇಶ್ವರಿ ಕ್ಷೇತ್ರಡು ವರ್ಷಾದಿ ಉಚ್ಚಯ ನಡ್ತೊಂದುಂಡು ಸುರುತ ದಿನ ಶುಕ್ರವಾರ ಲಲಿತಾ ಸಹಸ್ರನಾಮಯಾಗ ನಾಗದೇವಿರಿಗೆ ಅಶ್ಲೇಷ ಬಲಿ ಸೇವೆ ತನು ತರ್ಪಣ ನಾಗದರ್ಶನ ನಡಪಾಯಿರು ಕುಡ್ಲದ ಕುಂಜತ್ತ ಬಯಲ್ ತೋಡ್ಲ ಮಜಲ್ ಶ್ರೀದುರ್ಗ ಚಾಮುಂಡೇಶ್ವರಿ ಕ್ಷೇತ್ರದ ವರ್ಷಾದಿ ಉಚ್ಚ ಏಪ್ರಿಲ್ 14 14 ಮುಟ ನಡ್ತೊಂದುಂಡು ಶುಕ್ರವಾರ ಸುರುತ ದಿನ ಕಾಂಡೆ ವಿದ್ವಾನ್ ದೇರೆ ಬೈಲ್ ವಿಠ್ಠಲದಾಸ ತಂತ್ರಿ ಪೌರಾಹಿತ್ಯೋಡು ಧರ್ಮದರ್ಶಿ ಶ್ರೀ ನಾಗೇಶ್ ಇತ್ತದ ತೋರಣ ಮೂರ್ತಾದ ಗಣಯಾಗ ನಡತಂಡ ಲಲಿತಾ ಸಹಸ್ರನಾಮ ಯಾಗ ಸುರುವಾಂಡ ನಾಗದೇವಿರಿಗೆ ತನು ತಂಬಿಲ ಕರಿತೆರ ಲಲಿತಾ ಸಹಸ್ರನಾಮ ಯಾಗದ ಪೂರ್ಣಾಹುತಿ ಮಲ್ತದ ಮಧ್ಯಾಹ್ನ ಮಹಾಪೂಜೆ ನಡಪಾದ ಭಕ್ತರಿಗೆ ಪ್ರಸಾದ ಕುರಿಯರ ಊರ್ದ ಬಕ ಸುತ್ತಮುತ್ತ ಊರ್ಲಿನ ಭಕ್ತರು ಈ ಪೊರ್ತೊಡಿತದ ಶ್ರೀ ದುರ್ಗ ಚಾಮುಂಡೇಶ್ವರಿ ದೇವಿನ ಇಂಬು ನಟ್ಟೊಂಡ್ಯರ ಮಧ್ಯಾಹ್ನ ಭಕ್ತರಿಗೆ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡ ಬಯ್ಯಗ ಅಶ್ಲೇಷ ಬಲಿ ಸೇವೆ ತನು ತರ್ಪಣ
ವೇದಮೂರ್ತಿ ನಾರಾಯಣ ಭಟ್ ರೇಂಜಾಳ ಮೆರೆಡ್ದು ನಾಗದರ್ಶನ ಹಿಡಿದು ಬೊಕ್ಕ ಮಂಡಲ ಸೇವೆ ಬೊಕ್ಕ ಪೂತ ಪೂಜೆ ನಡಪಾಯಿರು. ಶ್ರೀ ದುರ್ಗಾ ಚಾಮುಂಡೇಶ್ವರಿ ಕ್ಷೇತ್ರದ ಆಡಳಿತ ಮಂಡಲದಕ್ಲು ಉತ್ಸವ ಸಮಿತಿದಕ್ಲು ಬೊಕ್ಕ ಭಕ್ತರು ಈ ಪೊರ್ತೊಡಿತ್ತೇರು. ಶ್ರೀರಾಮ ಭಜನಾ ಮಂಡಳಿ ನಾವು ಮಂಗಳೂರು ಬಂದರ ಶ್ರೀ ವಿಶ್ವನಾಥ ದೇವಸ್ಥಾನ ಬದವಿದೆ ಕೈಗಾರಿಕಾ ಪ್ರದೇಶ ಬೈಕಂಪಾಡಿದ ಸುವರ್ಣ ಸಂಭ್ರಮೋತ್ಸವ 5ನೇ ವರ್ಷದ ಶ್ರೀರಾಮನವಮಿ ಉಚ್ಚಯ ಏಪ್ರಿಲ್ 13 ಮುಟ ನಡ್ತೊಂದುಂಡು. ಶನಿವಾರ ಸಾರ್ವಜನಿಕ ಶ್ರೀ ಶನೀಶ್ವರ ಪೂಜೆ ಬೊಕ ಸತ್ಯನಾರಾಯಣ ಪೂಜೆ ನಡಪಾಯಿರು. ಶ್ರೀರಾಮ ಭಜನಾ ಮಂಡಳಿ ನವಮಂಗಳೂರು ಬಂದರು ಶ್ರೀ ವಿಶ್ವನಾಥ ದೇವಸ್ಥಾನ ಬದವಿದೆ ಕೈಗಾರಿಕಾ ಪ್ರದೇಶ ಬೈಕಂಪಾಡಿದ ಸುವರ್ಣ ಸಂಭ್ರಮೋತ್ಸವ 5ನೇ ವರ್ಷದ ಶ್ರೀರಾಮ ನವಮಿ ಉಚ್ಚಯ ಏಪ್ರಿಲ್ 13 ಮುಟ ನಡ್ತೊಂದುಂಡು. ಸುರುತ ದಿನ ಶನಿವಾರ ಕಾಂಡ ಗಣಹೋಮ ಆದ ಸಾರ್ವಜನಿಕ ಶ್ರೀ ಶನೀಶ್ವರ ಪೂಜೆ ಬೊಕ ಸಾರ್ವಜನಿಕ ಶ್ರೀ ಸತ್ಯನಾರಾಯಣ ಪೂಜೆ ನಡಪಾಯಿರ. ಮಧ್ಯಾಹ್ನ ಮಹಾಪೂಜೆ ಕರೆತದ ಭಕ್ತರಿಗೆ ಪ್ರಸಾದ ಕುರಿಯರು. ಮಧ್ಯಾಹ್ನ ಮಹಾಪೂಜೆದ ಬೊಕ್ಕ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು. ಊರದ ಸುತ್ತಮುತ್ತದ ಭಕ್ತರು ಪಾಲ್ಗೊಂಡರು. ಶ್ರೀರಾಮ ಭಜನಾ ಮಂಡಳಿದ ಗುರುಕಾರ್ಯರು ಯು ಸುಂದರರಾಮ, ಒತ್ತು ಗುರುಕಾರ್ಯರು ಹರಿನಾರಾಯಣರಾವ್ ಬೊಕ ಶೇಖರ ನಾಯಕ್, ಪ್ರಧಾನ ಕಾರ್ಯಂತರು ಪದ್ಮನಾಭ ಮರೋಳಿ, ಪಣವದ ಗುರುಕಾರ್ಯರು ವಿಠ್ಠಲ ಬೊಕ ಭಜನಾ ಸಂಚಾಲಕರು, ಸಂಘಟನಾ ಕಾರ್ಯಂತರು ಸೇರಿನಂಚ ಮಾತಾ ಪದಾಧಿಕಾರುలు ಸದಸ್ಯರು ಈ ಪೊರ್ತೊಡಿಗ್ತಾರೆ. ಭಗವಂತ ಯಾರಿಂದ ಯಾವಾಗ ಏನಾದರೂ
ಕುಡ್ಲ ತಾಲೂಕುದ ಬಜಪೆನಿ ಡೋಡಿದ ಜಾರಂದಡಿ ಜಾರಂದಯ ಬಂಟ ದೈವಸ್ಥಾನಡು 2 ದಿನದ ಪ್ರತಿಷ್ಠೆ ಕಲಶಾಭಿಷೇಕದ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲೆ ನಡಪಾದ ಶುಕ್ರವಾರ ರಾತ್ರಿ ಜಾರಂದಯ ಬಂಟೆರನ ನೇಮ ನಡೆತಂಡ. ಶನಿವಾರ ಬಿಸು ಸಂಕ್ರಾಂತಿದ ದಿನ ತುಳು ಜನಕ್ಲೆನ ವರ್ಷ ಅಕೇರಿಯಾದ ಮನದಾನಿ ಕಣಿಪರ ಪದಾನಿ ಹೊಸ ವರ್ಷ ಶುರು ಆವಂದುಂಡು. ತುಳುನಾಡ ಭೂತಾರಾಧನೆಡು ಒಂಜಿ ಕುಂದು ಸರ ಭೂತಲೆಗು ಕೊರ್ಪುನ ಕಾಲಾದಿದ ನೇಮನೇರಿ ಕೋಲ ತಂಬಿಲ ವರ್ಷದ ಮಟ್ಟಿಗೆ ಅಕೇರಿಯಾಯರೆ ನನ್ನ ಒಂಜರ ತಿಂಗಳು ಒರಿತಂಡ. ಇತ್ತೆ ತುಳುನಾಡಡು ಓಲು ತುಂಡಲ ಅವಲು ಕೋಲ ನೇಮ ಧರ್ಮ ನೇಮದ ಪೊರ್ಲು ತಿರ್ಲ ನೆಗೆತದಂಡ. ಒಂಜಿ ಕುಂದು ಸಾರ ದೈವಲೆಡು ಒರಿ ರಾಜನ್ ದೈವ ಧರ್ಮ ದೈವ ಆದ ತುಳುನಾಡ ಜನ ಮಾನ್ಲೆನ ಅರಬಾರತು ಒಂದು ಪುನಃ ಜಾರಂದಾಯನು ಕುಡ್ಲ ಪಕ್ಕ ಮುಲ್ಕಿ ಸೀಮೆಡ ಪ್ರಧಾನವಾದ ಆರಾಧನೆ ಮಲ್ತೊಂದು ಬೈದೆರ. ಕುಡ್ಲ ತಾಲೂಕು ಬಜಪೆನಿ ಡೋಡಿದ ಜಾರಂದಾಡಿ ಜಾರಂದಯ ಬಂಟ ದೈವಸ್ಥಾನಡು 2 ದಿನ ಪ್ರತಿಷ್ಠೆ ಕಲಶಾಭಿಷೇಕ ಬೇತೆ ಬೇತೆ ಕಾರ್ಯಕ್ರಮಲೆ ನಡಪಾದ ಶುಕ್ರವಾರ ರಾತ್ರಿ ನೇಮಗು ಅಟ್ಟಣೆ ಆದಿತ್ತಂಡ. ಜಾರಂದಯ ಬಂಟೆರನ ಗಗರ ದಿಚ್ಚಿ ಅಣೆಕಟ್ಟದ ನೇಮ ಭಾರಿ ಸಂಭ್ರಮೋಡು ನಡೆತಂಡ. ಜಾರಂದಯ ಬಂಟ ದೈವಸ್ಥಾನ ನಿಡ್ಡೋಡಿ ಜಾರಂದಡಿತ ಮರ್ಯಾದೆ ಗುರುಕಾರ್ಯರು ವೆಂಕಪ್ಪ ಕೋಟ್ಯಾನ್ ಮೇಲ್ದ ಬಿಟ್ಟು ಗುರುಕಾರ್ಯರು ಉದಯಕುಮಾರ್ ಕಟೇಲ್ ಕಾರ್ಯಂತರ ಶಿವಾನಂದ ಸುವರ್ಣ ಜಾರಂದಡಿ ಬೊಕ್ಕ ಸರ್ವ ಸದಸ್ಯರು ಮಹಿಳಾ ಸಮಿತಿದಕ್ಲು ಊರು ಪರ ಊರ್ಲೆನ ಭಕ್ತರು ನೇಮ ತುದು ಬೂಳ್ಯ ಪುಡ್ಸದ ದೆತ್ತೊಂಡ್ಯರ. ತುಳುಕೂಟ ಕುಡ್ಲದ ನಿಲಿಟ್ ಬಿಸು ಪರ್ಬದ ಆಚರಣೆ ಪಗ್ಗು ಒಂಜು ಪೋಪಿನನಿ ಐತರ ಬಯ್ಯ ಮೂಜರ ಗಂಟೆಗೆ ಕುಡ್ಲದ ಶ್ರೀ ಮಂಗಳದೇವಿ ದೇವಸ್ಥಾನದ ಸಭಾಂಗಣ ನಡಪುಂಡು. ತುಳುಕೂಟದ ಗುರ್ಕಾರ್ಯರು ಬಿ ದಾಮೋದರ ನಿಸರ್ಗ ಮರೋಳಿ ಗುರ್ಕಾರ್ಮೆಡ್ ನಡಪುನ ಲೀಸನ ಮಂಗಳದೇವಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಅರುಣ್ ಕುಮಾರ್ ಐತಾಳ್ ಉದೀಪನ ಮಲ್ಪೇರು. ನಮ್ಮ ಕುಡ್ಲ ಚಾನಲ್ದ ಡಾಕ್ಟರ್ ಪ್ರಿಯಾ ಹರೀಶ್ ಕೊಂಚಾಡಿ ಬಿಸು ಪರ್ಬದ ಬಗೆಟ್ ಪೊಲಬ್ಮಲ್ತ ಕೊರ್ಪಿರಂದು ದಾಮೋದರ ನಿಸರ್ಗ ಪ್ರಕಟಣೆಡು ತಿರುಪಾದಿರು. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ಸೊಲ್ಮೇಲು.